ನಾಳೆ ಏಪ ಇಲ್ಲಾಗ ಬರ್ಪಾಲಂದು ನೀನೇ ಸಾದಿಯನ್ನ ಕನ್ನಡಿತ್ತಿನ ಮಗ ಅಲ್ಲೇ ಬತ್ತಾನ ಬಾರಿ ಸಂತೋಷ ಆದ ಪೋಯ್ದಿರ್ನ ಮಗ ಏತು ನಲಿತನೋ ದಾನ್ನು ಏತು ಬಡಾಪುಂಡೋ ದಾನ್ನು ಬಲ ಮಗ ವನಸು ಮಲ್ಸಲ ಅಮ್ಮ ವನಸು ಪುರ ಅಲ್ಪೆಪ್ಪಾಡೆ ಎರಡನ್ ಪಾತ್ಯರಿತ್ತಿನಮ್ಮ ಎಂಚಿನದೆ ಅಮ್ಮ ಓ ಅದು ಭರತನಾಟ್ಯ ನಾಟ್ಯ ಪ್ರದರ್ಶನ ಮಾಡ್ತೆ ಅಂದು ಅರಸಲಿಗೆ ಮಸ್ತ್ ಸಂತೋಷ ಅಂದು ಹತ್ತ ಬಾಲೆ ಮಗ ಅರಮನೆಟ್ ಅರಸಲಿಗೆ ಸಂತೋಷ ಅವಡು ಮಗ ತಾಯಿ ಪನಗೆ ತಾಯಿ ಗತಿಜ್ಜ ಅಂದ್ರ ಪೊರ್ತುಡು ನೀನನ್ನು ಪ್ರತೊಂದಿಯನ್ನ ಅರಸುಲ್ಲಾಡಿ ಬತ್ತೆ ಹಿಂಗ ಗತಿಜ್ಜ ಅರಸುಲೇ ಎಂದು ಬನ್ನಾಗ ದುಂಬೊಬ್ಬಿರ ಆಲೋಚನೆ ಮಲ್ಪಂದೆ ಪುಣ್ಯರ ನುಪ್ಪು ಕೊರಿಯರು ಪುಳ್ಯರ ಇಲ್ಲು ಕೊರಿಯರು ಆನು ಪುಣ್ಯಾತ್ಮರು ಮಗ ಅಲ್ಲಿಗೆ ಖುಷಿ ಆವುಡು ಮಗ ಆತೈತಮ್ಮ ಒಬ್ಬ ಪಾತ್ರ ನಂಗೆ ಪಂಡಿದೆ ಮದಿಮೆಗೆ ಅರಮನೆಟ ಬಹುಶಃ ಮಲ್ಲಾಗಲ್ಲ ಮದಿಮೆತ್ತ ನೀಕ್ ನಲಿಪೇರ ಉಂಡದ ಅನ್ನತದೆ ಎಂಕೆ ನಲಿಪೇರಿಜ್ಜಿ ಮದಿಮಲ ಆಯ್ತದ ಪುತ್ತೋಂಡ್ರಿ ನಿಕ್ಕ ಎಂಕೆ ಮದಿಮೆಗೆನ ಮಗ ಏರ್ನೊಟ್ಟಿಗೂ ಮದಿಮೆಗೆ ಏಪ ಮದಿಮೆಗೆ ಉಲ್ಪ ಮದಿಮೆಗೆ ಮಗ ಒಂದು ಊರ್ದ ಅರಸನ ಮಗನೊಟ್ಟಿಗೆ ಮದಿಮೆಗೆ ನೀನ ಅಲ್ಲಮ್ಮ ಮಗ ಅಮ್ಮ ಯಾನ ಆಲೋಚನೆ ಮಾಡ್ತೆ ಏ ರಾಟಲ ಜವನಿರ ಅರಮನೆಗೆ ಬೇಲೆದಾಗ ಒಳ್ಳೆರ ದಾನ್ನ ಆಗಲಿಗೆ ಮದ್ವೆ ಮಲ್ತು ಕೊರ್ಪೇರ ದಾನ್ನ ಅಂದು ಊರ್ದ ಅರಸುಲಿನ ಮಗ ಕಿರಿ ನನ್ನ ಮದ್ವೆ ಮಲ್ಪನೆಗೆ ಸಂಚಿನ ಪಲ್ಲೆಗೆ ಅಂದು ಮಗ ಹೇಗೆ ಬಾರಿ ನೆಮ್ಮದಿ ಒಂದುಂಡು ಬಾಲೆ ಮಗ ಏಪಗೆ ಮದಿಮೆ ಮದಿಮೆ ಎಲ್ಲೆನೆಗೆ ಎಲ್ಲೇನೇನ ಬಾರಿ ಎಡ್ಡಾಡು ಮಗ ಯಾನ ದೇವರ ನಟ್ಟೊಂದಿತ್ತಿನೆಲ್ಲ ಇದ್ದಿ ದಾದಿ ನೀನು ಸಾಂಕದ ಮಲ್ಲೆ ಮಲ್ತನೆಗೆ ಯಾನ ಕಣ್ಣು ಮುಚ್ಚರ ತುಂಬು ನಿಕ್ಕೊಂಜಿ ಮದಿಮೆ ಅವಡೊಂದು ಅಯ್ಯೋಗ ದೇವರು ಕೊರಿಯರು ಮಗ ಎಲ್ಲೇನೆ ಮದಿಮೆನ ಅಂದೆ 4 ಜನ ಒಟ್ಟು ಮಲ್ಪೆ ನೀನನ್ನು ಸಿಂಗಾರ ಮಲ್ಪೆ ಮದಿಮೆದ ಮಂಟಪಗೂ ಕರಪುರದು ಕೊರ್ಪೆ ಪೋಲುಸು ಕೊಟ್ಟು ಬದುಕಲ ಮಗ ಅಮ್ಮ ಓ ಆ ಮದಿಮೆ ಗೀರ್ ಬರೋಡತ್ತ ಏರಿ ಈರೆ ಯಾನ ಮಗ ಮಲ್ಲಾಗ್ಲಿನ ಮದಿಮೆ ಅಂದ ಮಲ್ಲಾಗ್ಲಿನ ಸಭೆ ಎನ್ನಲೆ ಕೊಂದು ನಾಳು ಆಡೆ ಬರಿಯರ ಒಂದು ಮಗ ಅಪ್ಪಂಡೀರ್ ಮದಿಮೆ ಬರ್ಪುಜಾರ ಯಾನು ಬರ್ಪುಜಿ ಮಗ ಈಸು ಕೊಟ್ಟು ಬದುಕು ಎನ್ನ ಮದಿಮೆ ಗೀರ್ ಬರ್ಪುಜಾರ ಯಾನು ಬರ್ಪುಜಿ ಮಗ ಎಂಕಪ್ಪನ ಮದಿಮೆಲ ಬರ್ತಿ ದಾಲ ಬರ್ತಿ ನಂದಿನಿ ಬರ್ಪೆ ಬಲ ಯಾನು ಬರ್ಪೆ ಜೋಕಾಲ ಮದಿಮೆಗೆ ಬರೋಡು ಪಂಡದೆ ಅರತ್ರ ಸೀರೆ ಕಡೆ ಪೂಜೆ ಬರ್ತೀನಿ ಎಂಕ ಇರಂಗಿ ಮಗ ಈ ತೆಟ್ಟೆ ಸೀರೆ ತೂತೊಂದು ಯಾನು ಮದಿಮೆ ಬತ್ತೆಂಡ ಅಲ್ಪ ನೀನಾಡ್ದು ಪೊರ್ಲು ಯಾನ್ ತೋಜ ಏನದೆ ಮಾತೆಲ್ಲ ನಾನು ತೂವ ಏತು ಮಂಡಲ ಎನ್ನ ಅಪ್ಪೇತಾ ಅಂದ ಮಗ ಬತ್ತಿ ಚಿಟ್ಟ ಅರಸುಲಿಗೆ ಬೇಜಾರಾವು ಮದಿಮೆ ಅದು ಬುಕ್ಕೊಂಜಿಲಡೆ ಬೋದು ಸೇರ್ನಾಲಿ ಯಾನೊಂಜಿ ಪಾತೆರ ಪನ್ಪೆ ಅವಿನ ಕೇಂಡದು ಹೋಯಿನಲ್ಪ ಅಂಚನೆ ನಡತೋದು ನಮಗ ಆವಮ್ಮ ನಂದಿನಿ ಅಮ್ಮ ಜಾಲ ಕಟ್ಟಿಡು ಎತ್ತಿ ತುಳಸಿದ ದೈಮಗ ಜಾಲ ಕಟ್ಟಿಡಿ ಎತ್ತಿ ತುಳಸಿದ ದೈಮಗ ಮಾವಿಲ್ಲಗೆ ತೊಡರಾಗ ಮಾವಿಲ್ಲಗೆ ತೊಡರಾಗ ಜಾಲ ಕಟ್ಟೆಡೆ ಇತ್ತೆ ತುಳಸಿದ ದೈವಗ ಜಾಲ ಕಟ್ಟೆಡೆ ಇತ್ತೆ ತುಳಸಿದ ದೈವಗ
ಮದಿಮೆದ ಈ ಬಂಧ ಅನುರಾಗದ ಮದಿಮೆದ ಈ ಬಂಧ ಅನುರಾಗದ
ಸಹಸ್ರ ಬಾಹು ಹೆಚ್ಚಿನ ಮಾರ ದಾನೆ. ಗಂಟೆ ಒಂದು ಕಾರ್ಯಕ್ರಮ ನಡುತ್ತಂತಿತ್ತು ಇದಾಗಿ ಈ ನಮ್ಮನೆ ರಾಪಾಯಿ ಪಕ್ಕನೆ ರಾಯಿಸಿ ಮುಲ್ಪ ಆವಡ ಇನ್ನು ಕೆಲವು ಮಾತ್ರ ಉಳ್ಳ ಅವಕ್ಕೆ ಬರ್ತದೆ ನೀಡಿ ಇತ್ತೊಂದು ಮುಲ್ಪ ದಾದಾಪನೆ ಮದಿಮೆ ಏರೇಗ ಮದ್ಮೆ ಎನ್ನ ಮಗಕ್ಕಲ ಆರ್ನ ಮಗಳೇ ಇಲ್ಲ ಅಂದ್ರೆ ಈರ್ನ ಮಗಕ್ಕಲ ಮೇರ್ನ ಮಗಳೇ ಇಲ್ಲ ಅಂತ ಅವೇ ಮದ್ಮೆ ಅವರ ಬಲ್ಲಿ ನೋಡ್ಬರಿ ಹೇಗೆ ಬಲ್ಲಿ ಎಲ್ಲೊಟ್ಟಿಗಿದ್ರೆ ಆಯ್ತಾ ಯಾರು ಕೊಡ್ನೇನು ಪೂರ ದೆತ್ತೊಂದಿತ್ತೆ ಎಂತೆ ತಿರುಗುತ್ತಂತು ನಾಯಿ ಈರೇ ಗೊತ್ತುಜಿ ಸ್ವಾಮಿ ಎಂಚಿನ ಅವಕ್ಕೆ ಬನ್ಯಾನು ಬಂದು ನಾವು ಮಾತ ಬೇರತ್ತೆ ಬೇತೆಲ್ಲ ಇಪ್ಪುಡು ನೋಡ್ಬರಾವು ಮುಲ್ಪಲ ಅಂಚನೆ ಆತದೆ ಎಂಚಿನ ಆತದೆ ಒಂತೆ ಒಂತಲೆ ನೀನು ಮುತ್ಕಿ ಹಂಗೆ ಮುಸ್ಕು ಹಾಕೊಳ್ಮ್ಯಾಗೆ ಒಂದು ಕಂಬಳಿ ಹೊತ್ಕೊಂಡು ಬೀದಿಯೊಳಗೆ ನಡೀತಿದ್ರೆ ಯಾರು ಬಂದು ನೋಡ್ತಾರೆ ಲಿಂಗವ್ವ ನಿನ್ನ ಯಾರು ಬಂದು ಕರೀತಾರೆ ಕಲಿಯವ್ವ ಗೊತ್ತಾಂಡ ಯಾರು ಯಾರಿಂದ ಗೊತ್ತಾಂಡ ಎಂಚಿನ ಅವು ಏರು ಇರು ಬೇತೆ ಎಲ್ಲತ್ತವು ಏರಿಂದ ಪಣ್ಣು ಮಾರ ಈ ಪೊಣ್ಣು ಮೇರ ಮಗಲ ಈ ಪೊಣ್ಣು ಮೇರ ಮಗಲ ಅಂದಿಯ ಅತ್ತೆಯ ಸೂಳೆನ ಮಗಲ ಅರಮನೆಗೆ ಬರ್ತಿದ್ವಿ ಯಾರು ಗುರು ಮಾತಾಡೋದು ಬರಡು ತುಂಬು ಅಪ್ಪಾಜಿನ ಅಮ್ಮಾಜಿನ ದಾದಲ ಕಟ್ಟೆ ಕೊಡ್ಬಾರ್ದು ಅವತ್ತು ನಿತ್ಯ ಬರ್ತದೆ ಎಂಚೇಳಿನ ಭಾಷೆ ಪಡೋದಿಲ್ಲ ಅರ್ಥ ಎಟ್ಟೆ ಪಾತ್ರೆ ಬಂಟೆ ಅಪ್ಪಾಜಿ ಪಾತ್ರೆ ಪಂಡೆಡೆವು ತರೆ ಕರ್ತ ಜಾಗು ಒಕ್ಕಡೆ ಎನ್ನ ತರ ದಾಯ ಕಡ್ಪುನು ಆರಡನೆ ಲೆತ್ತದ ಕೇಳಿ ಅಲ್ಲಿ ಪನ್ನಡಿಗೆ ತುಕ ಆಗ್ತಂದು ಅಕ್ಕೆ ಎಂಚಿನ ಊರು ತಿಳಿಪರೆ ಬಲ್ಲಿ ಪದ್ಮಲಿ ಊರು ತಿಳಿಪರೆ ಬಲ್ಲಿ ಪದ್ಮಲಿ ಪೂರ ಸತ್ಯನು ಪಲ್ಲ ಕೂಡಿನ ಸಾರ ಮಂದರ ನಡೆದು ರಾಯನ ಸಾರಿ ಪೂರ ಸತ್ಯನು ಪಲ್ಲ ಪದ್ಮಲಿ ಪದ್ಮಲಿ ಅಕ್ಕೆ ಒಂಜಿ ಪೊರ್ತುಡು ಗತಿದಂತೆ ಒಂಜಿ ಪೊರ್ತುದ ಉಣುಪುಗ ಬಾಡಾದ ಈಡೆ ಬತ್ತನ ಎನ್ನ ಚಾವಡಿಗ ಆ ಬಾಲೆನ ಪತ್ತೊಂದು ಬರ್ತಾನೆ ಇರ ಮಟ್ಟೆಲ್ಡ ಆ ಬಾಲನ ತೂದು ಎಂಕಲ ಬೇಜಾರಾಡಿ ಇರಗ ಆಶ್ರಯ ಕೊರಿಯೆ ಛೆ ಆತನ ಈತೆ ನೆಟ್ಟೆ ಎನ್ನ ಗೂಡುಡೆ ಇತ್ತು ನಾನು ಏರ್ಲ ಇರ್ನ ಬಗ್ಗೆ ಅಪಪ್ರಚಾರ ಮಲ್ತುಜೇರಿ ಆಂಡ ಇತ್ತೆ ಆಯ ಪಂಡಿರಂಚಿನ ಪಾತ್ರ ಇಜ್ಜಪ್ಪ ಎನ್ನ ನಾಲೈಡು ಆ ಪಾತ್ರ ಎನ್ನ ನಾಲೈಡು ಬರಂದು ಆಂಡ ಊರ ಎನ್ನ ಇಷ್ಟೇರು ಬರ್ತದೆ ಸೇರ್ತಿನಂಚಿನ ಸಭೆ ಉಂಟು ಈ ಸಭೆಟ್ಟು ಈ ಮುತ್ತುದ ಮುಂಡಾಸು ತರೆ ತಗ್ಗಾವುಲಕ ಮಲ್ಪೊಡ್ಚಿ ಅಕ್ಕೆ ಪಲ್ಲೆ ಈ ಅಂಚಿನ ಹತ್ತೊಂದು ಪಲ್ಲೆಕ್ಕೆ ಪಲ್ಲೆ ಪಲ್ಲೆ ಜಯಪ್ಪ ಪನಿಯರೇ ಮಂಡ್ಯಕ್ಕಂತ ಬಾರ್ದೆ ಪುಣ್ಣು ಭೂಮಿದು ಕಣ್ಣು ಪಂಡಿರು ತೆರೆದಿನ ಕೊಲು ಪುಣ್ಣು ಭೂಮಿದ ಕಣ್ಣು ಪಂಡಿರು ತೆರೆದಿನ ಕೊಲು ಅವ್ವೆ ಭೂಮಿದು ಬದುಕುಡಾಡನು ಏಸು ಸಕಡಾಡ
ಅರಸಲೆ ತಮ್ಮಯ್ಯ ಬುದ್ಧಿ ಇರೇಗೆ ತಪ್ಪು ಮಲ್ತೆ ರಸಲೆ ನಾನು ಅನ್ಯಾಯ ಮಲ್ತರಿಗೆ ಇರೇಗೆ ಓರೋ ಓರೋ ಪದ್ಮಲೆ ನಿಕ್ಕು ಕ್ಷಮೆ ಕುರಿ ಎಂದು ಒಂಜಿ ಒಂಜಿ ಪಾತಿರ ಹೊರ ಪಲ್ಲೆ ರಸಲೆ ಹೊರ ಪಲ್ಲೆ ಅಕ್ಕೆ ಈ ಅಂಚಿನಾರ ಹತ್ತು ಗೊತ್ತು ಪಲ್ಲೆ ಪಲ್ಲೆ ಎನ್ನ ಮರ್ಯಾದೆ ಗುರಿಯು ಇನಿ ಸತ್ಯ ಪಂಪೆ ಸ್ವಾಮಿ ಧರ್ಮದ ಚಾವಡಿ ಒಂದು ಸತ್ಯದ ಚಾವಡಿ ಒಂದು ಈ ಚಾವಡಿ ಉಂಟದು ಏರೇ ಸುಳ್ಳು ಪಾತಿರಿಯ ನಂದಲ ಮನದಲ್ಲಿ ಸೂರ್ಯ ಉದಿಪಿ ಕಾಲ ಮುಟ್ಟಾಯ ಬದುಕದ ಒಲಿಪುಜೆ ಸೈತದ ಮನ ತಿಂದು ಕೋಪೆ ಬಂದ ವಿಚಾರ ಎಂದು ಗೊತ್ತುಂಡ ಅರಸಲೆ ಆಂಡಲ ಎನ್ನ ಮನಸ್ಸಿನ ಉಲಾಯಿತಿನ ವಿಚಾರನ್ನು ಯಾನಿರಡಪ್ಪ ನಂದೇ ತಪ್ಪು ಮಂತ್ರಿಯ ಸ್ವಾಮಿ ಇನಿ ಪನ್ಪೆ ಸ್ವಾಮಿ ಇನಿ ಪನ್ಪೆ ಸಾವಿರ ಜನತೆ ಎದುರುಡೆ ಈರ ಕೇಂದ್ರದ ತೆರಿಲಕನೇ ಯಾರರ್ತಿ ಸೂಲ ಎಂದು ಸ್ವಾಮಿ ಅರಸುಲೆ ಇನಿ ಕೋಟೆ ಹತ್ತಿ 15 ವರ್ಷ ಬಾಲಿನ ಪಟ್ಟೋದು ಇನ್ನ ಕಾಲ ಮೊದಲಿಗೆ ಅನ್ಬಂದೆ ಅಯ್ಯ ಎಂಕ ಗತಿ ಚೀರ್ದು ಬಂದಾಗ ತುಂಬ ಪಿರ ಆಲೋಚನೆ ಮಂದ ಜನ ಎಣ್ಣ ಪೂರ್ವಾಪರಕ್ಕೆ ನಂದೆ ಒಂದು ಕೊಂಚವೂ ಪನ್ಪುರ ಜನ ಆಲೋಚನೆ ಮಾಡ್ತಾರೆ ಉಡಿಯರ ನೊಪ್ಪು ಕೊರಿಯರು ಕುಲ್ಯರ ಇಲ್ಲು ಕೊರಿಯರು ಎಣ್ಣಪ್ಪ ಅಂತ ದೇವರ ಸ್ವಾಮಿ ಇರು ಅವು ಮಾತ ಹೆಂಗ್ ಗೊತ್ತುಂಡು ಹಾರಿದ ತಿರುಟ್ಟು ಓಲಾಂಡಲ ಯಾನ ಅಂಚಿನಲೇ ಪನ್ಪ ವಿಚಾರ ಈರಡೆ ಯಾನು ಪಂತುಂಡ ಅರಸುಲೆ ಈರ್ನ ಎಟ್ಟೆ ಮನಸ್ಸಿನ ಕುಳ್ಯರ ಇಲ್ಲಿ ಕೊರತೋರ ಸ್ವಾಮಿ ಆಂಡ ಪಟ್ಟದ ಮನೆಟ ಕುಲ್ಲಂಚಿನ ಅರಸುಲೆ ಈರಿಗೆ ಮರ್ಯಾದೆ ಇತ್ತು ಅರಸುಲೆ ಊರ್ದಾಗಲಿಗೆ ಮಾತ ಎನ್ನ ವಿಚಾರ ಗೊತ್ತಾದ ಪಡಿ ಅರಸುಲು ಬಂತು ಸ್ವಾಮಿ ಊರ್ದ ಅರಸುಲು ಏನು ವರ್ತಿ ಬಂತು ನಾಳೆಗೆ ಆಶೆ ಕೊಡ್ತೇನೆ ಚೇತು ಪಟ್ಟು ನಾಂಡ ಅವಿನ ತೋರು ಯಾರು ಎಂಚ ಸಹಿಸ್ತವ ನಡೀತಾನೆ ಪಲ್ಲೆ ಸ್ವಾಮಿ ಯಾನು ಸಹಿತಿನಲ್ಲ ಮಲ್ಲೆಚ್ಚಿ ಎನ್ನ ಕೈಟಿನ ಪಾಲೆ ಬದುಕೋಡು ಆ ಪಾಲೆ ಕೊಂಚ ನೆಲೆ ಬೋಡು ಬಂದು ಮುಂಜೆ ಕಾರಣವು ಎನ್ನ ಮನಸ್ಸಿನ ಎತ್ತಿನ ಕತ್ತಿನ ಮಾತ ನೆಂಗ ನೀದೆ ಈರೆಗೆ ತಪ್ಪು ಮಂತ್ರಿ ಅರಸುಲೆ ತಮ್ಮಯ್ಯ ತಪ್ಪು ಮಂತ್ರಿಯ ಸ್ವಾಮಿ ಅರಸುಲೆ ಎಲ್ಲ ಒಂದು ಎಡ್ಡ ಇಲ್ಲದ ಪುಂಡಿ ಎಂಕಲ ಜೀವನ ಆಸೆ ಇತ್ತು ಸ್ವಾಮಿ ಎಡ್ಡೆ ಆನಂದ ಕೈ ಬಂದೋಡು ಎಡ್ಡೆ ಇಲ್ಲದೆ ಬೋಡು ಮರ್ಯಾದ ಪುಣ್ಣ ಅದು ಬದುಕೊಡು
ಜೀವನ ಹಿಂಗೆ ಸುಖ ಬಂದ್ಬಿಡುವುದಿಕ್ಕಿ ಸ್ವಾಮಿ ಎನ್ನ ಈ ಜೀವನ ಹಾಳು ಬಂದಿರೆ ಬಂದೆ ರಸುಲೆ ಅವರು ಎನ್ನ ಜೀವನ ಅಡ್ಡ ಬಂದಿ ನ ಬೇಲೆಗೆ ಓಡದೆ ನನ್ನ ಉಪಯೋಗ ಮಲ್ಕೊಂಡೆ ಸ್ವಾಮಿ ಬರೀ ಸ್ವಾರ್ಥಿ ಅದು ಪೋಯೆ ನ ಬೇಲೆ ಮಾತಾಯಿ ಮುಕ್ಕ ಕಣ್ಣೆತ್ತಾಂದ ಗುಂಡಿಗೆ ನನ್ನ ತೂಗುದು ಪಾಡ್ರಿಯ ರಸುಲೆ ನನ್ನ ತೂಗುದು ಪಾಡ್ರಿಯ ಸ್ವಾಮಿ ಅದಕ್ಕೆ ಬಕ್ಕಾಂಡಲ ಗುಂಡಿರ್ತೀರಿ ಮಿತ್ತು ಬೈದೋಲಿ ಅಂತ ಹಾಯ್ ಸರಸುಲೆ ಏಕ ಮಿತ್ತು ಬರಿಯರ ಆಯ್ಜಿ ಪ್ರಯತ್ನ ಮಲ್ತೆ ಸ್ವಾಮಿ ತುಂಡಾಯಿನ ಕಾರ್ಲ ದರಿದು ಪೋಯಿನ ಕರಲ ಏಪಲ ಒಂಜಾರ ಸಾಧ್ಯ ಸಿಗತ್ತೆ ಅರಸುಲೆ ಬುಕ್ಕರಿನ ಪಾತ್ರವು ಬಲಿ ಪೂರ್ಣ ಅಂಡ ಪರಿಸ್ಥಿತಿ ದಾನೆ ಆವು ಪಲ್ಪಣಿ ಎನ್ನಲೆ ಕೊಂದ ಪುಂಜನಗಲಿ ಇದ್ದಿರದಂಟ ಮಾತಿರ್ಲ ಏನನ್ನು ತೂದು ಕಲ್ಪೋಡು ಸ್ವಾಮಿ ಅರಸುಲೆ ಇನಿ ಪನ್ಪೆ ಎಂಕ ಈ ಸ್ಥಿತಿ ಕೊಡ್ತೇನೆ ಏರ್ ಪನ್ಪ ವಿಚಾರ ಇದೆ ಗೊತ್ತಾವಡತ್ತೆ ಎಂಕು ಗೊತ್ತಾವಡು ಈ ಚಾವಡಿಗೆ ಆಯ್ತು ಸರಿಯಾಗಿ ನೆಚ್ಚಿನ ಶಿಕ್ಷೆ ಯಾರು ಶಿಕ್ಷೆ ಕೊಡ್ಬರತ್ತೆ ಪನ್ಪೆ ಸ್ವಾಮಿ ಓಲ್ಲ ಇಚ್ಛೆ ಎನ್ನ ಜೀವನ ಹಾಳು ಮಾಡ್ತಾರೆ ಮುಲ್ಪನೆ ಇಲ್ಲ